ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಶಾಸ್ತ್ರವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಟ್ರಸ್ಟ್ ಅಂಚಿನ ನಮ್ಮ ಟಿವಿದ ಒಟ್ಟು ಸೇರಿಗೆ ಮೂಡಿದು ಬರಂದು ಚಿತ್ತಿನ ಬಲೆ ತೆಲಿಪಾಲೆ ಕುಸಲ್ದ ಪಂಥದ ಎಸಲ್ ಐನೆತ್ತ ಈ ಸಂಚಿಕೆಗಳ ಮಾತೆರೆಲ್ನ ಮೋಕೆದ ಊಡಾಲ್ಡ್ ಅರ್ತಿ ಪಿರ್ತಿದ ಅರಣ್ಯಗೆಡೆದು ಕೊರೊಂದಲೆ ಬಂದಲೆ ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿರೋ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಇನ್ನೇ ಪ್ರತಿಯೊಂಜಿ ಇಲ್ಲದ ಕುಲ್ಲ ತನ್ನ ಜೋಕ್ಲೆನ್ ಓಲ್ ಕಲ್ಪಾವಡು ಎಂಚ ಕಲ್ಪಾವಡು ಪನ್ಪಿಚ್ಚಿತ್ತಿನ ವಿಚಾರನು ಮಲ್ತೊಂದೆ ಪೇರು ಅಂಚನೆ 10ನೇ ಮುಗಿನೆಡ್ದು ಬೊಕ್ಕ ಒಂಜಿ PUC ಕಡಪುಡ್ನ ಪೊರ್ತುಡ್ಲ ಸುಮಾರು ಆಲೋಚನೆ ಮಲ್ತದು ಆ ಜೋಕ್ಲೆನ್ ಕಲ್ಪವರು ಓವು ಎಡ್ಡೆ ಸಂಸ್ಥೆ ಪನ್ಪಿನ ವಿಚಾರ ಬಂದಾಗ ಅಕಲಿಗೆ ಬಹುಶಃ ಬರ್ಪಿನ ಒಂಜಿ ಸಂಸ್ಥೆದ ಪುದರ್ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಕೃಷ್ಣಾಜಯ ಪಾಲೆಮಾರ್ ಮೇರ ಮುತಾಲಿಕದ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ನೆಕ್ಕ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ದಾತ್ರ ನೆತ್ತ ಪುದರ್ ವಿಕಾಸ್ ಕಾಲೇಜ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲ್ ಐನ್ ನೆಕ್ ಬಲಕೂಟ ದಿನಕುಲು ಸಿಟಾಡಲ್ ಡೆವಲಪರ್ಸ್ ಅಂಚನೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಐತ ಒಟ್ಟು ಒತ್ತು ಸಹಕಾರ ಮಲ್ದಿರ ಸನ್ ಪ್ರೀಮಿಯರ್ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರುಣಾ ಮಸಾಲಾ ಅಂಚನೆ VS ವೆಂಚರ್ಸ್ ಮೊಕಲ ಒಟ್ಟುಗು ಮರಗಿಲ್ಡ್ ಸಹಕಾರ ಕೊಡ್ತೀರಿ KN ಪ್ರಾಪರ್ಟೀಸ್ ರೋಟರಿ ಕ್ಲಬ್ ಮೂಡುಬಿದ್ರಿ ಏಸ್ ಪ್ರಮೋಟರ್ಸ್ ಅಂಡ್ ಡೆವಲಪರ್ಸ್ ಅಪೂರ್ವ ಬಿಲ್ಡರ್ಸ್ ಟೆಕ್ನಿಕಾ ಸ್ಟೆಬಿಲೈಸರ್ಸ್ ರಿಷಿ ಹಾರ್ಡ್ವೇರ್ ಅಂಚನೆ ವಿಸ್ಮಯ ವಾಟರ್ ಪಾರ್ಕ್ ಮೊಕಲೆ ಮಾತ್ರೆಗ್ಲ ಸೊಲ್ಮೆನ್ ಪನೊಂದು ಬಂದಲೆ ಇತ್ತೆ ಈ ಒಂಜಿ ವೇದಿಕೆಗೆ ಬರ್ರೆ ಉಲೆರು ಸಾಯಿ ಕಲಾವಿದರು ಮುಲ್ಕಿ ಮಿಜಾರು ಮುಂಡೊಟ್ಟು ಭಾಸ್ಕರ್ ಸೇಮಿತ ಪನ್ಪಿನ ಪುದರ್ದ ಈ ಅಂಗನಗು ಎದುಕೊನ್ನ ಪೊರ್ತು ವಿಚಾರದಾದಂದ ಬಂಡ ಒಂಜಿ ಪಾತೆರನೆ ಉಂಡು 100 ಜನ ತಪ್ಪು ಮಲ್ತಿನ ಕಲೆಗೆ ಸಿಗಿಸಿ ಐಜಿಂದನಲ ಮಲ್ಲೆಜ್ಜಿ ಅಂಡ ತಪ್ಪು ಮಲ್ಪಂದಿನ ಒರಿಯಾಗ್ಲ ಅನ್ಯಾಯ ಅವರ ಬಲ್ಲಿ ಒಂದು ನಮ್ಮ ಸಂವಿಧಾನ ಪನ್ಪುಡು ನಮ್ಮ ಕಾನೂನು ಪನ್ಪುಡು ಕಾನೂನು ರಕ್ಷಣೆ ಮಲ್ಪನಿರ್ದು ನಮಕ್ ಅನ್ಯಾಯ ಆಯ್ಪೆಟ್ಟಿಗೆ ನಮ್ಮ ಪೋಪಿನಿ ಪೊಲೀಸ್ ಠಾಣೆಗೆ ಪೊಲೀಸ್ ತಕಲ ಕೈತಲ ನ್ಯಾಯ ಕೇಂದ್ರ ಪೋಪಿಂಚಿತ್ತಿನ ಪೊರ್ತು ಎಂಚಿನ ಮಾತ ಕುಸಲ್ ಬರ್ಪುಡು ಪನ್ಪಿನೇನು ಸಾಯಿ ಕಲಾವಿದರು ನಮ್ಮ ದುಂಬದಕ್ಕೆ ದೇವರೆಲ್ಲರು ಎದುಕನ್ಗ ರಡ್ಡು ಕೈತ ಮಲ್ಲ ತಾಟಿದ ದನಿತ ಒಟ್ಟುಗು ಬರ್ರೆ ಪುರ್ಸತ್ ಇಜ್ಜಿ ಮಾರೆ ಪೊಗ್ಗರೆ ಪುರ್ಸತ್ ಇಜ್ಜಿ ಫೋನ್ ಬರ್ರೆ ಶುರುವಾನ್ ಮಾರೆ ಏಕೆ ಸಾವುದ ಮಾರೆ ಸ್ಟೇಷನ್ ಪಕ್ಕಡಿಜಿಂದ. ಹಲೋ, ಟಿವಿ ಟೈಗರ್ ಪ್ರಭಾಕರ್ ಮಾತಾಡೋದು ಹೇಳಿ. ಹಲೋ ಹಲೋ. ಹಾ ಹಲೋ, ಒಂದು ಸ್ಟೇಷನ್ ಅತ್ತೆ. ಸ್ಟೇಷನ್ ಕೆಲವು ನಮ್ಮ ಮುಂದೆ ಉಂಟು ಮೇರೆ. ರೈಲ್ವೆ ಸ್ಟೇಷನ್ ಉಂಟು, ಬಸ್ ಸ್ಟೇಷನ್ ಉಂಟು, ರಿಜಿಸ್ಟ್ರೇಷನ್ ಉಂಟು. ಇದಕ್ಕೆ ವಾ ಸ್ಟೇಷನ್ ಕೊಡು ಮಾರೆ ಸಲ್ಲಿ ಈರುವ ಸ್ಟೇಷನ್ ಪಾತಿರ್ನು ಬನ್ನಿ ಯಾನೆ ಒಂದು ನಿಮಿಷ. ನಿಜಾರು ಪೊಲೀಸ್ ಸ್ಟೇಷನ್ ಪಾತಿರ್ನು ಎಂಕಲ್ ಅವ್ಯ ಬೋರ್ತೀನಿ ಬತ್ತೆ. ಹಲೋ ಹಲೋ, ನೇಲುನು. ಹಲೋ ಸರ್. ಹಲೋ ಹಲೋ, ನಿಜಾರ್ ಪೊಲೀಸ್ ಸ್ಟೇಷನ್. ಹಲೋ. ಹಾ ಹಲೋ, ಕಮಿಷನರ್ ಸ್ಪೀಕಿಂಗ್. ಬಂತು ಕರೆಂಟ್ ಬಂತು ಸರ್, ಬಂತು. ಕಮಿಷನರ್ ಮಾತಾಡ್ತಾ ಇರೋದು. ಎಸ್ ಸರ್. ನಿಜಾರ್ ಪೊಲೀಸ್ ಸ್ಟೇಷನ್. ಹೌದು ಸರ್. ಅಲ್ಲಿ ಬಲೆ ತೆಲಿಪಾಲೆ ಅಂತ ಒಂದು ಕಾರ್ಯಕ್ರಮ ಆಗ್ತಾ ಇದೆ, ಗೊತ್ತುಂಟಾ? ಹೌದು ಸರ್, ಮಿಜಾರಲ್ಲಿ. ಹೌದು, ಭೂತನಾಥೇಶ್ವರ ದೇವಸ್ಥಾನದಲ್ಲಿ. ಹೌದು ಸರ್, ಏನಾಯ್ತು? ಅಲ್ಲಿ ಒಂದು ಕಂಪ್ಲೇಂಟ್ ಇದೆ. ಏನಾಯ್ತು ಸರ್? ಯಾರೋ ಇಬ್ರು ನಗಾಡ್ತಾ ಇಲ್ವಂತೆ.
ಬಲೆ ತೆಲಿಪಾಲೆಡು ಎದುರು ಕುಲ್ದಿನ ಕುಲು ರಡ್ಡು ಜನ ತೆಲ್ತೊಂದಿದ್ದೀರಿ ಸರ್. ಈಗ ರೈಡ್ ಮಾಡ್ತೇನೆ ಜಸ್ಟ್ ಮಿನಿಟ್ ಸರ್. ಎಸ್ ಸರ್. ಕಮಿಷನರ್ನ ಫೋನು ರಡ್ಡು ದೇಕಿನಿ ಅರೆ ಏರು ರಡ್ಡು ದೇಕಿನಿ ಇಂದು ಏರಿಂದು ಆರು ಎಂಕ್ ಪಂಡಿ ಲೆಕ್ಕ ಯಾನ್ ಒಂಜಿ ಸಮಸ್ಯೆ ದಿ ಒಂದು ಬೈದಿನಿ ಸಮಸ್ಯೆ. ಪೊಲೀಸ್ ಸ್ಟೇಷನ್ ಬರ್ಪಿನಕುಲ್ ಪೂರ ಸಮಸ್ಯೆ ದಿ ಒಂದೇ ಬರ್ತೀನಿ ಸರ್. ಏನ್ ಕೊಂಚ ಜೋಕುಲು 10 ಜೋಕುಲು ಇಲ್ಲ ಸರ್. ಇರೇಗ 10 ಜೋಕುಲ ಒಂಜಿ ಹೆಚ್ಚ ಮಲ್ಪರಾಯ್ಜ ಸೈ ಸರ್. ಏಲಂಜಿ ಇಂಗ್ಲೆಂಡ್ ಅಕಲೇನೆ ಕಡಪುರದಲ್ಲಿ ಅತ್ತ ಒಂದೇ ಐಕ್ಲ ಪ್ರಯತ್ನ ಇತ್ತೆ ಸರ್. ಐಕ್ಲ ಪ್ರಯತ್ನ ಇತ್ತೆ 11 ಎಕ್ಲ ಪ್ರಯತ್ನ ಇತ್ತಾರ ಅಂದು ಸರ್. 10 ಪೆದ್ದಿನ ಕಲೆಗೆ ಒಂಜಿ ಹೆಚ್ಚವ ಐಕ್ಲ ಪ್ರಯತ್ನ ಇತ್ತೆ ಇತ್ತಾರ ಅವು ಆಯ್ತು ಸರ್. ಆಯ್ಜ ದಾದಂಡು ಐಕ್ ಈ ಓಡ್ಸೆಯನ್ ಇರುವ ಮಲ್ಪೊಡು ಚದಿಟುಳ್ಳೇನ್ ಇರುವ ಒಂಜೇ ವರ್ಷಡಿ ಇರುವ ಆಪುಂಡು ಸರ್. ಆಪುಂಡು ಎಂಗಲ್ನ ಕೇಂದ್ರಡು ವಾಟರ್ ಬೈತಂಡು ಇರುವ ಬೋಡೆಗೆ ಕೇಂದ್ರಡು ವಾಡ್ರು ವಾ ಕೇಂದ್ರ ಅಂಗನವಾಡಿ ಕೇಂದ್ರ ಇದೆ ಅಂಗನವಾಡಿ ಕೇಂದ್ರದ ಇರು ಟೀಚರ ಅಂದು ಸರ್. ದಾದೆ ಹೊಡಿತು ನಿಂಗೆ ಸರ್. ಎಂಗಲ್ನ ಒಂಜಿ ಗ್ರಾಮೀಣ ಮಟ್ಟದ ಹಳ್ಳಿ ಸರ್. ಐಟು ಒಂಜಿ ಎಂಗಲ್ ಅಂಗನವಾಡಿ ಕೇಂದ್ರ ಪುಣಿ ಐಕ್ ಒರಿ ಕುಡಿ ಅಪಾಪಾಪತ್ತು ಉಪದ್ರ ಮಲ್ತೊಂದು ಪುಣಿ ಸರ್. ಕುಡಿ ಎನ್ನ ಮಿಜಾರು ಪೊಲೀಸ್ ಸ್ಟೇಷನ್ ವ್ಯಾಪ್ತಿಡು ಒಂಜಿ ಕುಡಿ ಅಂಗನವಾಡಿಗೆ ಉಪದ್ರ ಕೊರ್ತೀನಿ ಆಯ್ನ ನಂಬರ್ ಕೊರ್ ಮತ್ತೆ ಕಂದೆ ಸರ್. ನಂಬರ್ ಕೊರ್ಲೆ ಇತ್ತು ಫೋನ್ ಮಲ್ಪ 9844 54 54 7910 7910 ರಿಂಗ್ ಆಪಣ್ ಹಾ ಹಲೋ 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 ಪನ್ಲೆ ಹಲೋ ಪನ್ಲೆ ಅಯ್ಯ ನವೀನ್ ಪಾತಿರು ನವೀನ್ ಶೆಟ್ಟಿ ನಮ್ಮ ಟಿವಿ ಹಿಡಿದು ಒಂದು ಏರ ನಂಬರ್ ಕೊರ್ತಾರಿ ಓಯ್ ಒಂದು ನವೀನ್ ಶೆಟ್ಟಿ ಎಡ್ಮೆ ಮಾರ್ನ ನಮ್ಮ ಟಿವಿದ ಅವು ಮರೇನಿ ಎಂಕಲ್ ಅಂಗನವಾಡಿದ ಒಂಜಿ ಆ ಪುಂಜೋ ಬತ್ ಫಂಡ್ ಅರೆಗು ಒಂಜಿ ಪದದ ಬಗ್ಗೆ ಅರ್ಥ ಕೇಂದ್ರ ತುಳುಟು ಐಕಾರ ನಂಬರ್ ಕೇನ್ ಇಂಗ್ಲಿಷ್ ದ ಪದಕ್ಕೂ ತುಳುಕು ಅರ್ಥ ಬಾರಿ ಶೋಕು ಬಂತೀರ ಆರ ನಮ್ಮ ತುಳುನಾಡ್ದ ನಿಘಂಟು ಅಂಚ ಬಂಡ ಡಿಕ್ಷನರಿ ಅರ್ಥಕೋಶ మీరు దాదాకేంటారా ఎంకా పుంజో పండు మోటివేటింగ్ పండ దాదాని అకేని అన్నాడ మోటివేటింగ్ ಅವೇನು ಹರಡಬೋದ್ಕೇಂದ್ರದ అయిపోతుంది ಎಂಡಕ್ಕಿಂದ ಬಂತು ಜನ దాదంత పండ ಮೋಟಿವೇಟಿಂಗ್ ಅತ್ತೆ ಮೋಟಿವೇಟಿಂಗ್ ಪಣ್ಣ ತೋರದಾಲ ಕಾತುಕುಲ್ದೋಲು ಮೋಟಿವೇಟಿಂಗ್ ಅಂಚತ್ತು ಸರ್ ಯಾನಾಡ ಕೇಂದ್ರ ಆರ್ ಬಂದಿರು ಹುಮ್ಮಸ್ಸು ಕೊರ್ಪಿಂಗೆ ಹುಮ್ಮಸ್ಸು ಅವು ಮೋಟಿವೇಶನ್ ನಂಬರ್ ಸರ್ ಕಾಲ್ ಮಲ್ಪೋಚಾಗ್ ಆಯ 100 ವರ್ಷ ಬದುಕುವೆ ಮೂಜಿಗಾಸ್ತೆ ಅಲ್ಲಿ ಬರ್ಪಿನ್ ತುಲೆ ಸರ್ ಆಯ್ ಬರಾಡೆ ಮೇಡಮ್ ಈರ್ ಆ ಬನ್ನ ಮಟ್ಟ ಈರ್ ಫುಲ್ಲುಲೆ ಹುಚ್ಚಪ್ಪ ಎಂಗುಲು ಅಂಗನವಾಡಿ ಉಂತದೆ ಫುಡ್ ಮಲ್ಪುಂಡು ಇಜಿ ಪೊಲೀಸ್ ಇಲಾಖೆ ಪಂಡ ಭತ್ತಿನ ಕೆಲೆ ಸಾರ್ವಜನಿಕರಿಗೂ ಸುರುಕು ಕುಲ್ಲರೆ ಕೊರ್ಪಿನ ಈರ್ ಕುಲ್ಲೆ ಗುರ್ತಿತಾರ ಈರ್ ಕುಲ್ಲೆ ಸರ್ ಇಜ್ಜಿ ಸಮಸ್ಯೆ ಪತ್ತೊಂದು ಬನ್ನಗ ಹಾಕಲಿನ ಕುಲ್ಲುದು ಆಧರಣ ಮಲ್ಪನ ಈರ್ ಕುಲ್ಲೆ ಕುಲ್ಲೆ ಈರ್ ಕುಲ್ಲೆ ಕುಲ್ಲೆ ಈರ್ ಕುಲ್ಲೆ ಕುಲ್ಲೆ ಸರ್ ಬೂರ್ನೆ ಅತತು ಯೋಗಾಸನ ಲಕ್ಯ ಒಂಜಿ ಪೊಲೀಸ್ ಇನ್ಸ್ಪೆಕ್ಟರ್ನ ಎದುರು ಒಂಜಿ ಪರ್ಮಿಷನ್ ದಾಂದೆ ಈ ಎಂಚ ಕುಲ್ಲಿಯ ಎಂಚ ಪೊಲೀಸ್ ಸ್ಟೇಷನ್ ಬತ್ತಿ ಸಾತಗು ಎಂಡ ಪರ್ಮಿಷನ್ ದಾಂತ ಈ ಎಂಚ ಕುಲ್ಲಿಯ ಅಂದು ಯಾನ್ ಕೇನ್ನು ಯಾನಿ ಎಂಚ ಕುಲ್ಲಿ ಅಂದಿರೆ ಬೋರ ಎಸ್ ಒಂಜಿ ನಿಮಿಷ ದಾದಾ ಇಂಚರೆಟ್ಟಿನಿ ಸರ್ ಇಂಚ ಕುಲ್ಲಿ ಲಕ್ ಒಂಜಿ ಇನ್ಸ್ಪೆಕ್ಟರ್ ಕೊರ್ಪಿನ ಮರ್ಯಾದೆ ಒಂದು ಇನ್ಸ್ಪೆಕ್ಟರ್ ಪಂಪಿನ ಒಂದು ಕೊಡಿಗೆ ಜನಿಕ್ ಮಿಜಾರ ಪೊಲೀಸ್ ಸ್ಟೇಷನ್ ಕಡಕ್ ಪೊಲೀಸ್ ಸ್ಟೇಷನ್ ಗೊತ್ತನದ ದಾದ ನಿನ್ನ ಭಾರಿ ಅಧಿಕ ಆತಂದು ಮಗ ಇನಿ ತಿಕ್ಕಿಯ ಟೀಚರ್ ಇನಿ ಸ್ಟ್ರಾಂಗ್ ಕಂಪ್ಲೇಂಟ್ ಕೊರ್ಪೇರು ಇನಿ ಊಲಾಯ್ ನಮ್ಮ ಹೆಸರು ಹಿರಿಯ ಗೊತ್ತಿದ್ದೆ ಹಿಂಗೆ ಗೊತ್ತು ಮಾರ ಹಿರಿಯ ಗೊತ್ತಿದ್ದೆ ಅದು ಗೊತ್ತು ಎನ್ನ ಅನ್ನೆ 250 ಜನಕ್ಕೆ ಮೇಯ್ನ್
250 ಜನಕ್ಕೂ ಮೀನ ಇರು ಬೋದು ಪುಂಚಗೆ ಕೈ ಪಾಡ್ದಾರ ಸರ್ ಇರೇ ಕಾಪು ನಿನ್ನ 250 ಜನ ಆತ್ಮಲ್ಲ ಅಣ್ಣೆ ಏರಿಯಾ ಎನ್ನ 250 ಜನ ಇಲ್ಲದೆ ಕುದೊಂದು ಬಿರೆಲ್ಡು ಬಂದವರು ಇಲ್ಲಡೆ ಕುಲೊಂದು 250 ಜನಕ್ಕೂ ಊರಿಗೆ ಬಂದವ ನಾವೆಂಚ ಏರಿ ಆತ್ಮಲ್ಲ ಜನ 250 ಜನ ಮಲ್ಲ ಗ್ರೂಪ್ ವಾ ಗ್ರೂಪಿಯಾ ಮಲ್ಲ ಗ್ರೂಪಿಯೇ ಅವೇ ವಾ ಗ್ರೂಪ್ ಒಂದು ವಾಟ್ಸ್ಆಪ್ ಕೂಲೆ ಸರ್ ಮೇಡಮ್ ಇದೆ ಇದಕ್ಕೆ ದಾದ ಸಮಸ್ಯೆ ಮಲ್ದೆ ಅವೇನ್ ಪನ್ಲೆ ఆయన ಒಂಜೊಂಜಿ ಕಂಪ್ಲೇಂಟ್ ಈರ್ ಪನ್ಲೆ ఆయన ಕೇಸ್ ಪಾಡ್ದು ಉಲಾಯ್ ಪಾಡ್ನ ಬೆಲೆ ಎನ್ನ ಸರ್ ಬಾಲ ಪೋಡೆಚ್ಚಿ ಸರ್. ಯಾನುಲ್ಲೆ ಓ ಸರ್ ಏಕಲ್ಲ ಒಂಜಿ ಗ್ರಾಮೀಣ ಮಟ್ಟದ ಅಂಗನವಾಡಿ ಸರ್ ಇವೆ ಕುಡಿಜಿ ಅಪ್ಪ ಬರ್ಪಿನಿ ಎಂಗಲ ಅಂಗನವಾಡಿ ಕೇಂದ್ರ ಉಪದ್ರ ಮಲ್ಪುನ್ ಸರ್ ಪುಟ್ಟುನು ಸಾಂತ ದೀಪುಜೆ ಸರ್ ಅಯ್ಯ ಪುಟ್ಟು ಅಂದು ಸರ್ ಪುಟ್ಟು ಲಕ್ಕ ಹಾ ಸರ್ ಏನು ಸರ್ ಈ ಅಂಗನವಾಡಿದ ಉಲಾಯ್ದ ಪುಡ್ಡನ ಲಕ್ಕಾಯಿಗೆ ಓಡೆ ಕೊನೆಯ ದಾದ ಮಲ್ತ ಪೂರ ಬುಡ್ಪಾದ ಟಪ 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 ಪನ್ನೋಡು ದಮ ಸರ್ ಇರೇ ಗೊತ್ತಿಜ್ಜೆ ಎಕ್ಕಿಚ್ಚ ಗೊತ್ತು ಮಾರ ಯಾರೇ ಬಂದಿದ್ದೀನಿ ನೇ ಸರ್ ಇರೇ ಗೊತ್ತಿಜ್ಜೆ ಅದ ಯಾನೊಂಜಿ ಬಂಜಿ ಬಂಜಾರ ಬರ್ದು ಬಂದಾಗ ಹೆಂಗೊಂಜಿ ತಿಂಡ್ರೆ ತಕ್ಕನುಲ್ಲ ಪೂರ ಬಾರ್ ಬಂದು ಮಲ್ತು ಬಿಡ್ತೇರಿ ತಕ್ಕನ ಹಚ್ಚಿ ತಿಂಡ್ರ ಒಂದ್ಸಾಪುಡು ತಕ್ಕನ ದಿಕ್ಕುನ ಐಕ್ ಮೇರ್ನ ಗೂಡಂಗಡಿ ಹೋಗಿ ಎಂಜಿನ ಗೂಡಂಗಡಿ ಮೇರ್ನ ಪಾಲ್ಪಾಡಿಗೆ ಹೋಗಿನಿಯೇ ಬಾಲ್ಪಾಡಿ ಅವೇ ಬಾಲ್ಪಾಡಿ ಸರ್ ಈಗಲ್ಲ ಅಂಗನವಾಡಿ ಕೇಂದ್ರ ನಾಯಿ ಬಾಲ್ಪಾಡಿ ಮಲ್ತು ಬಾರ್ದೆ ಸರ್ ಚಕನ ಮೇಡಮ್ ಈ ದಾಲ ಮಂಡೆ ಮಚ್ಚ ಮಲ್ಪಡ್ತಿ ಆ ಪುಡ್ಡು ಸೈಯಾಡು ಆ ಚಕನಾಗ ತಿನ್ನಿಗೆ ಅವು ಸೈಯಾಡು ಬೇತೆದಾಲ ಕಂಪ್ಲೇಂಟ್ ಉಂಡ ಫುಡ್ ಸೈಯಡ್ ಸರ್ ಇದಕ್ಕೆ ಯಾನುಲ್ಲೆ ಫುಡ್ ಸೈಯಡ್ ಸರ್ ಫುಡ್ ಸೈಯಡ್ ಈಗಲ್ಲ ಜೋಕುಲಂಚಿ ತೂದು ಒಂಜಿ ಬಾಲದ ಅಮ್ಮೆ ಪಾರಿನ್ ಉಪ್ಪುನು ಸರ್ ಹಾರು ಜೋಕುಲೆಗೋಸ್ಕರ ಪಾರಿನ್ ಹಿಡ್ದಿಡೆಗ್ ಹಾ ಚಾಕ್ಲೇಟ್ ಕಂತೀರಿ ಅವತ್ತಿ ಬಾದಾಮ್ ಕಂತೀರಿ ಅತ್ತಿ ಬೀಜ ಕಂತೀರಿ ಅವತ್ತಿ ಜೋಕುಲಂಚಿ ತೂದು ಹಾರು ಪಾರಿನ್ ಹಿಡ್ದಿಡೆಗ್ ಪ್ಯಾಂಪರ್ಸ್ ಗಡುಪುರ್ನು ಜೋಕುಲೆ ಅಂದೆ ಸರ್ ಆ ಪ್ಯಾಂಪರ್ಸ್ ಎಲ್ಲ ಓಸುವೆ ಕಲ್ವೆ ಈ ಅಂಗನವಾಡಿ ಜೋಕುಲೆ ಕಂತು ಕೊರ್ತಿನ ಪ್ಯಾಂಪರ್ಸ್ ಲಕ್ಕಾಯತ ಅವೇನ್ ದಾದ ಮಲ್ತ ಅಂದ್ ಬುಡ್ಪಾದ ಬನೋಡು ನಮ್ಮ ಸರ್ ಓ ಇರೇ ಗೊತ್ತಿಜ್ಜೆ ಎಕ್ಕೆ ಗೊತ್ತೇ ಗೊತ್ತಾನೆ ಇರೇ ಗೊತ್ತಿಜ್ಜೆ ಯಾನೊಂಜಿ ಏತ್ ಮಲ್ಲ ಕಲ್ವೆ ಆ. ಎನ್ನ ಮಿತ್ತಿ ಏತ್ ಕೇಸುಂಡು ಉಂಡು ಇನಿತಿಕ್ಕಿಯಾಯಿ ಇದ ಮುಟ್ಟ ತಿಗುಬುರ್ಜನ ಮರಾನಿ ಇರ್ನ ರಾತ್ರಿ ಬೀಸಿನಕುಲು ಹಾ ಹರೀಶ್ ಎಲ್ಲ ಸುರೇಶ್ ಎಲ್ಲ ಹರಿಸೆಲ್ಲ ಸುರೇಶ್ ಎಲ್ಲ ನಡು ರಾತ್ರಿ ನನಗೆ ಇರ್ತಂಬತ್ತೀನಿ ಅಂದಂದು ಯಾನ್ ತಿಕ್ವೇನ ದಾದ ಮಲ್ತ ಯಾನ್ ಬಲ್ತೀನಿ ನಡು ರಾತ್ರಿ ಬಲ್ತೀನಿ ಬಲ್ತೆ ಬಲ್ಪುನ ದಾದ ಎದುರು ಮಲ್ಲ ಸುದೆ ಸರ್ ನನ್ನ ಸುದೇನ್ ಕರತೀನಿ ನಾನು ಬಚಾವ ಬಂದೆನ್ನೆ ದಾದ ಮಲ್ತ ರಬಕ್ ಕೊಂಚ ಆಲೋಚನೆ ಬರ್ತೇನೆ ಏನ ಸುಮ್ನಾನಿ ಲಕ್ಕಾದಿನ ಪ್ಯಾಂಪರ್ಸ್ ಇತ್ತಿಜ ಹಾ ಹಾ 4 ಪ್ಯಾಂಪರ್ಸ್ ಎತ್ತೀನಿ ಹಾ. ಸುದೇಟ್ ಮುರ್ಕಾಯಿನಿ ಪೂರ ನೀರು ಖಾಲಿ ಅಯ್ಯ ಮುಕ್ಕದಾದಂಡೆ ಬಕ್ಕ ಬಿಡ್ಬೇಡ ಇಂಚ ತೂಪೆ ಆಯರೆ ತೋಜುಂಡು ನನ್ನ ರಬಕ್ಕ ಆಪದ ಮೇಕ್ ಬಲ್ಪೆ ಬಂದು ಬಲ್ತೆ ಆಯರೆಡು ಇಂಚ ಉಂಟು ನಗ ದಾದ ಆಪದ ಮೇಡಿದ್ದು ಈರ್ನ ಬೀಸಿನಕುಲು ಅರಿಸೆಲ್ಲ ಅರಿಸೆರ ಬಲ್ತೊಂಡ್ ಬರೋದಿಲ್ಲರೇ ಬಲ್ತೊಂಡ್ ಬತ್ತಿ ನನ್ನ ದಾದ ಸುದೇಕಿ ಚಾರ್ಜ್ ಈ ಪೇರಂದಾನಗ ಮುರ್ಕಾದಿನ ಪ್ಯಾಂಪರ್ಸ್ ಎತ್ತೀನಿ ಅಂಚನೆ ಮುಂಚಿ ಸುದೆ ಫುಲ್ಲು ಆಯ್ ಮಂಜೆ ಮಲ್ಪು ಈರ್ ಪ್ಯಾಂಪರ್ಸ್ ತೂಬುರಾಡಂಚಿ ಅವು ಸೈಯಾಡು ಬೇತೆ ದಾದ ಉಪದ್ರ ಕುರಿ ಇದೆ ಸರ್ ಬೇತೆ ಕಂಪ್ಲೇಂಟ್ ಆದ ಪನ್ಲೆ ಸ್ಟ್ರಾಂಗ್ ಆಗೋಡು ನಮ್ಮ ಕಂಪ್ಲೇಂಟ್ ಈಗೆಲ್ಲ ಅಂಗನವಾಡಿ ಕೇಂದ್ರ ಸರ್ ಆಯ ಪುಟ್ಟು ಕೊಂಡೆ ಮಲ್ಲಜ್ಜಿ ವ್ಯಾಪಾರದಲ್ಲ ಕೊಂಡೆ ಮಲ್ಲಜ್ಜಿ ಸರ್ ಈಗೆಲ್ಲ ಒಂಜಿ ಅಂಗನವಾಡಿ ಕೇಂದ್ರ ಅತ್ತೆ ಸರ್ ಯಾನ್ ಒಂದಿನ ಲೇಟ್ ಆಡು ಸರ್ 1:30 ಗಂಟೆಗೆ ಅಂಗನವಾಡಿ ಕೇಂದ್ರದ ಬಾಕಿಲ್ ಗೆಪ್ಪೆ ಈ ಜನ ಕುತ್ತ ಕುಲೋಂದು ಕೊಂಡುಡು ಕೇಳಿ ಸರ್ ಈ ಪುಲೆಕಾಂಡೆ ಅಂಗನವಾಡಿಗೆ ಆಲ್ ಬಾಕಿಲ್ ದೆತ್ತುಕುಲ್ನಾಗ ನೀನನ್ನು ಉಲಾಯ್ ನಂಬುದನ್ಗೆತ ದಾದ ವಿಷಯ ಬಂದು ದಾದ ಮಲ್ತ ಉಲಾಯ್ಬೋದು ನಮ್ಮ ಸರ್ ಓ ಇರೇ ಗೊತ್ತಿಜ್ಜೆ ಗೊತ್ತು ಮಾರ
ಯಾರು ಸುರುತ್ತಾಡಿನ ಪುಡ್ಲಕ್ಕೆ ಬೊಕ್ಕ ಪದಂಗ್ಲಕ್ಕೆ ಬೊಕ್ಕ ಪೇಂಬರ್ಸ್ಲಕ್ಕೆ ಐಕು ನನ್ನ ದಾಲ ಒರಿಯನ್ನು ಬಂದು ಮಿತ್ತಿದುನಾಗ ಮಾಡಿದ್ದು ಒಡಿಲ್ ತೋಡಿ ನನ್ನ ಒಡಿಲ್ ಮಾರ್ತಾಂಡಲ್ಲ ಕಾಸು ಮಲ್ಪಂದು ಮಿತ್ತಿ ಮಿತ್ತಾರಿಯ ಸರ್ ಒಂದೇ ಒಡಿಲು ಸಾರ್ದೀತೆ ಬರ್ಮತಿ ಅತ್ಯ ಆತ್ಮಿತ್ತಿಡ್ದು ತಿರ್ತುಬೂರ್ನಾಗ ನಿಕ್ ದಾಲ ಆತಜ ಅವೇ ಸರ್ ಪನ್ಪಿನಿ ಆನಿಯ ನನ್ನ ಖಾತಿನ ಬೇತವೌಲತ್ತು ಬೇತವೌಲತ್ತು ಟೀಚರ್ನ ಫುಡ್ ತಗೋನಿ ಸರ್ ದೇ ಆಯ್ ಬಜಿ ಕುಟ್ಚೆಲೆ ಆಯ್ನ ಕುಟುಂಬನೇ ಸರಿ ಜೀರ್ ಮಂಡೆ ಬೆಚ್ಚ ಮಲ್ಪಡ್ಚಿ ಆಯ್ನ ಬಗ್ಗೆ ಇರೇಗ ಯಾನುಲ್ಲೆ ఈయన సార్ ఆ కుటుంబ సరిచి పుట్లే కుటుంబం ఉండ ఆ నాగర పంచాయతీ దాని పేరు మై పరోడే పోపిని పిలికులాకు పోపిని ಪಿಲಿಕುಲ್ಲಾಗ ಒಂದು ಪೇರ್ ಮೈ ಪೇರ ಈ ಪಿಲಿಕುಲ್ಲ ಪೋಪಿನಿಗೆ ಅಂತ ಅವಳದಾದ ನಿನ್ನ ಕಾರ್ಬಾರ್ ನಮ್ಮ ಸರ್ ಇರೇ ಗೊತ್ತಿದೆ ಎಂಕೆ ಜಗತ್ತು ಮಾರ್ಯ ನಿನ್ನ ಕುಟುಂಬದ ದೇ ಸರ್ ಊರ ಮೂಲ್ ತಿಕ್ಕಿನ ಉಚ್ಚುಲೇಂ ಕೊನೋ ಬುಡ್ಪಿ ನೋಡಿ ಪಿಲಿಕುಲಾಕು ಆತ ರಾಸಿ ಉಚ್ಚುಲೇಡು ಎನ್ನ ಕುಟುಂಬದ ಒಂಜಿ ಬಂದ ಇದು ದಾಲ ಮಂಡೆ ಬೆಚ್ಚ ಮಲ್ಪಡ್ಚಿ ಇರೇಗಿ ಯಾನುಲ್ಲೆ ಯಾನ್ ಇರೇಗ ಬಾಳ್ ಕೊರ್ಪೆ ಇದು ದಾಲ ಮಂಡೆ ಬೆಚ್ಚ ಮಲ್ಪಡ್ಚಿ ಗೊತ್ತಾಣತೆ ಹಾ ಅರೇಗ ಬಾಳ್ ಯಾನ್ ಕೊರ್ಪೆ ಎಂಚಿನ ವೀರನ ಬಾಲು ಆ ಬರ್ನಾಳ ಅಂಗನವಾಡಿ ತೂತಾರೆ ಎಂಚ ಎಂಚಿನ ಜೋಕುಲು ಎಂಚ ಕುಳ್ವಣ ಮಾರೆ ಆರ್ನ ಅಂಗನವಾಡಿ ಕೂಟಂಗಾಡಿ ಹಿಡಿದು ಕಟ್ಟಂಡು ಕೂಟಂಗಾಡಿ ಹಿಡಿದು ಕಟ್ಟಂಡು ಎಂಚಿನ ಸ್ಕೂಲೇ ಸರ್ ಎನ್ನೋ ಅಂಗನವಾಡಿ ಕೇಂದ್ರನ ಗೂಡಂಗಡಿ ಮಲ್ತು ಪಾಡಿಯೇ ಓ ಕುಡಿ ಎಲ್ಲ ನಿನ್ನ ಕರ್ಲ ಕುಟಿಲೆನ್ನ ಅಂಗನವಾಡಿ ಕೇಂದ್ರಕ್ಕೆ ಬರೋಡವ ಹಾ ನಿನ್ನ ಜೋಕುಲ್ಲ ಅಂಗನವಾಡಿ ಕೇಂದ್ರಕ್ಕೆ ಬರೋ ನೆನಪು ಉಪ್ಪಾಡುವಂತೆ ಮಂಡೆ ಉಪ್ಪಾಡು ಊರ್ದ ಅಂಗನವಾಡಿ ಪಂಡ ಭಾರಿ ಜಾಗ್ರತೆ ಇದ್ದಿ ಓಡಿಯ ತಾನೆ ಸಾಧ್ಯ ಸರ್ ಎಂಕ್ ಮಾತ್ಮೆ ಆತಿಜಿ ತಾನೆ ಎಂಕ್ ಮಾತ್ಮೆ ಆಪಿನ ಭಾಗ್ಯ ಲೆಕ್ಕಿ ಸರ್ ಛೇ ಪಾಪ ಆಪರೇಷನ್ ಆತನ ಅಂತ ಮಗ ಎನ್ನಲ್ಲ ಒಂಜಿ ಲವ್ ಸ್ಟೋರಿ ಸರ್ ಛೇ ನಿನ್ನಲ್ಲ ಎನ್ನಲ್ಲ ಒಂಜಿ ಲವ್ ಸ್ಟೋರಿ ನೀನನ್ಪ ಸುರುಕ್ಯಾನ್ ಕರಂಗು ತೊಟ್ಟೆ ಬಾರ್ರೆ ಬೋಂತೆ ಕರಂಗ್ ಸರ್ನ ದಣ್ಣ ಮಗಲೇನ್ ಲವ್ ಮಾಡ್ತೆ ಸರ್ ದಾದ ಬಲ್ತ ನಾಳೆ ದಿನೊಟ್ಟು ಎಂಗೇಜ್ಮೆಂಟ್ ಫಿಕ್ಸ್ ಆಂಡಿ ಮನದಾನಿ ಅಲ್ಲಿ ಬಲ್ತೋಲು ನನ್ನ ದಾದ ಎಲ್ಲ ಎಂಗೇಜ್ಮೆಂಟ್ ಬಂದಾಗ ಗೌರ್ಮೆಂಟ್ ಗಡಂಗನೆ ಮುಚ್ಚಿಂಡು ಸರ್ ಗೌರ್ಮೆಂಟ್ ಭಾರಿ ಎಡ್ಡೆ ಮಲ್ತ ನತಿ ಅಂಜೆಡ್ಡೆ ಎಂಜಿನಿ ಎಡ್ಡೆ ಸರ್ ಏನ್ ಬಿಡ್ಪೇನ ನಾಳೆ ದಿನೊಟ್ಟು ಬಾರ್ದಾರ್ನ ದನಿನ ಮಗಲೇ ಹೋಂಗಿ ಬಾರ್ದಾರ್ನ ದನಿನ ಮಗಲೆಲ್ಲ ಪಟಾಯ ನೀನು ಬದಿದಂತ ಮದ್ಮೆ ಅಪ್ಪೆ ಒಂದು ಭಾಷೆ ಬರ್ಲಿ ದಾದಾಂಡು ಬಾರ್ದಾರ್ನ ಎಲ್ಲ ಎಂಗೇಜ್ಮೆಂಟ್ ಬಂದಾನಾಗ ಎಲ್ಲ ಎಂಗೇಜ್ಮೆಂಟ್ ಬಂದಾನಾಗ ದಾದಾಂಡಿಯ ಗೌರ್ಮೆಂಟ್ ಬಾರೆಲ್ಲ ಮುಚ್ಚಿಂಡಿ ಗೌರ್ಮೆಂಟ್ ದಕ್ಕಲು ಭಾರಿ ಶೋಕ ಎಡ್ಡೆ ಮಲ್ತಿರತ್ತೆ ಬಾರ್ ಬಂದ್ ಮಲ್ತದ ಭಾರಿ ಎಡ್ಡೆ ಮಲ್ತಿರ ಆ ಒಂಜಿ ಪಂಚಾಕಿನ ಇಂಚಿ ತಿರ್ಗರ ಒಂಜಿ ಅಡ್ಡೆ ಅಣ್ಣತ್ತೆ ನಮೇ ದಾದ ಬಂತ ಆಲ್ ಎಂಚಿನ ಅಂಗನವಾಡಿ ಟೀಚರ್ ಅಂತೆ ಮಂಡಡು ಪಡ್ದಾನೆ ಎಂಜಿನ ಸರ್ ಯಾನ್ ಆಚೆಗೆ ಬಿಡ್ತಾನ ಬಕ ನನ್ನ ಒಂದು ಅಂಗನವಾಡಿ ಕೇಂದ್ರ ಲೈಫ್ ಕೊರ್ಕಂಡು ಬಿಸಾಡ್ತಿ ಈ ಲೈಫ್ ಏನ ಕೊರ್ಪಿನ್ ಮಾರೆ ಅಲೆಗ್ ಯಾನುಲ್ಲೆ ಏಕೋ ಏನೋ ಈ ನನ್ನ ಮನವು ಉಯ್ಯಾಲೆಯಾಗಿ ತೂಗಿದೆ ಎಂದು ಕಾಣೆ ನೂರೆಂಟು ಬಯಕೆ ಎಂದು ಕಾಣೆ ನೂರೆಂಟು ಬಯಕೆ ಹೊಸ ರಾಗವನ್ನು ಹಾಡಿದೆ ಲಕ್ಕಬೆ ಲಕ್ಕ ಒಂಜಿ ರೊಮ್ಯಾಂಟಿಕ್ ಮೂಡುಡುಪ್ಪು ನಗ ಅಡ್ಡ ಬತ್ತೆ ಮಾರ ಎಂಚಿನ ಲಕ್ಕೆ ಇನ್ನು ರೊಮ್ಯಾಂಟಿಕ್ ಮೂಡು ಎಂಚಿನ ಒಂದು ಪೊಲೀಸ್ ಸ್ಟೇಷನ್ ಕದ್ರಿ ಪಾರ್ಕ ಪೊಲೀಸ್ ಸ್ಟೇಷನ್ ಯಾ ಒಂಚನ ಮಂಡಡು ಪಡ್ದಾನೆ ಇರೇಗ್ ಯಾನ್ ಲೈಫ್ ಕೊರ್ಪೆ ಇದು ದಾಲ ಮಂಡಿ ಬಿಚ್ಚ ಅಳ್ಪಡ್ಚಿ ದೇ ಯಾನ್ ಇತ್ತೆ ಫೋನ್ ಮಲ್ತು ಪನ್ಪೆ ಆಯ್ನ ಓದ್ ಲೈಫ್ ಈ ಎಂಚಿನ ಬಾಲ್ ಕೊರ್ಪಿನಿ ಯಾನ್ ಬಾಲ್ ಕೊರ್ಪೆ ಮೇಡಮ್ ಇರಾಗಿ ಯಾನ್ ಬಾಲ್ ಕೊರ್ಪೆ ಯಾನ್ ಕೊರ್ಪೆ ಬಾಳಿರಿ ಸರ್ ಈ ಹಿಂಗ್ ಬಾಲ್ ಕೊರ್ಪರೆ ಸರ್ ಅಂದ್ ಮೇಡಮ್ ಓ ಕುಡಿ ಈ ಹಿಂಗ್ ಬಾಲ್ ಕೊರ್ಪನ ಕುಡಿ ಯಾನ್ ಕೊರ್ಪೆ ಮೇಡಮ್ ನಿಕಲ್ಲ ರಡ್ಡೆ ಅಂತ ಬಾಲ್ ಬತ್ತು ನ್ಯಾನಿನ ಸೈಪಿನಿಯ ಹಲೋ ಬರ್ಪೆ ಆವ್ಯಾ ಆವ್ ದಿಲ ಮಲ್ಲ ಇತ್ತನೆ ಬರಡ ಮಾರೆ
సార్ ఓ ఏర్న ఫోన్ పుడే దినాన అవి ಗೊತ್ತೈನಿ టీవీ వాల్యూమ్ మ్యూట్ ಮಾಡ್ತದೆ టీవీ ತುಂಡ್ರ ವಾ ಚಾನಲ್ ಅನ್ನು ಗೊತ್ತಾವಂದು ಐಕು ಎಂಚಿಂದ ಚಾನಲ್ ಅನ್ನು ಗೊತ್ತಾವು ನಮೇ ಪೊಲೀಸ್ ಇನ್ಸ್ಪೆಕ್ಟರ್ ನೆನಪು ಪಡ್ದಾನೆ ಸ್ಟೇಷನ್ ಯಾನ್ ಪನ್ಲೆಕ್ಕ ಒಪ್ಪುನು ಈ ಪನ್ಲೆಕ್ಕ ಅತ್ತು ಗೊತ್ತಾಣತ್ತ ಬಕೆಂಚಿನೇ ಸರ್ ನೇ ಟೀಚರ್ ಒಂಜಿ ಕಾಂಡ ಬೈದ ಕಂಪ್ಲೇಂಟ್ ಕೊರ್ರೆ ಈ ಜನ ನಮ್ಮನ್ ಬುಡ್ಪುನ ಬುಡ್ಪುಜಿ ಐಕ್ಯ ಬನ್ಪಿಡಿ ಪೊಲೀಸ್ ಸ್ಟೇಷನ್ ಬರ್ಪಿನ ನಮ್ಮ ಇಷ್ಟ ಪಿರಗಾರ ಪುಟ್ನ ಮೊಕಲ್ನ ಇಷ್ಟ ಅಂದು ಅವೇ ಆಸ್ಪತ್ರೆಲ ಪೊಲೀಸ್ ಸ್ಟೇಷನ್ಲ ಒಂಜೇ ಲೆಕ್ಕ ಬರ್ಪಿನಿ ನಿಕಲ್ನ ಖುಷಿ ಅಂಡ ಪಿರ ಪೋಪಿನಿ ಎಂಕಲ್ನ ಖುಷಿ ಯಾನ್ ಮೂಲ ಮುಂತುಜಿ ಎಂಕೊಂಜ್ ಅರ್ಜೆಂಟ್ ಬರೋದು ಯಾನ್ ಗೋಪಿನಿ ಕೇಸ್ ಇತ್ಯರ್ಥ ಆತು ಜೋಡೆ ಪೋಪಿನಿ ಕೋಂಡ ಮಿನಿ ಕೋಂಡ ನಿನ್ನ ಚಡ್ಡಿ ಜಾರಂಡು ಗೊತ್ತಾದ ಹಾ సరే ಓ ಎಂಕ್ ಗಿರೇಗ ಗಿರೇಗ ಆಗ ಮಾತ್ರ ನನೇ ನೀನು ಈತೆ ಪಾತೇರ್ನೆ ಬುಡ್ನೆಟ್ಟಾಂಡು ನಾನ ಮೀನಿ ಹೆಚ್ಚ ಪಾತೇರ್ನ ನಿನ್ನ ಕಾರಿಗೆ ಬಲ್ಲು ಪಾಡ್ದು ಏರೋಪ್ಲೇನ್ ಯಾರ ಉಂಡು ಗೊತ್ತಣತ್ತ సార్ ಎಂಕ್ಲನ ಆರೋಪಿಗೆ ಮಾತ್ರ ದೂರ ವಾ ಗಂಟೆ ತಾಂಡಿ ಗಂಟೆ ಗಂಟೆ ರಡ್ಡರ ಅಡ್ಡರೇನಾ ಈತೆ ಕರೆಕ್ಟ್ ನಮ್ಮ ಟಿವಿಡು ಶಂಕರ್ ನಾಗ್ನ ಶಂಕರ್ ಗುರು ಪಂಪಿನ ಫಿಲ್ಮ್ ಬರ್ಪುಡು ಅವೇ ನಿಕ್ಕಲು ಇರುವೆಲ್ಲ ತೂದೆ ಬೋಡು ಬಕೆಂಚಿನ ವಾಲ್ಪುಡು ಎಂಟು ಮುಲ್ತು ಬುಡ್ಪುಜರ್ ಜೀವನ ಪೂರ್ತಿ ಸಂಕಾರನಾಗನ್ ದೂರೋಡೇ ತುಯಿ ಇನಿ ಅಂದಲ ಒಂಜಿ ಮುಟ್ಟೋರು ಸೂಕ ಮಾರ್ರೆ ಯಾಲಿ ಎದುರುಗುಲ್ವೆ ಅವಿ ಪುಲಿಯಾನ ಆ ಪಡಿ సరే బాంబుర్దు సరే సరే ಇರೆಗ್ ದಾಲ ಆತ ಜತಿ ಎಂಕ್ ದಾಲಾತ್ ಇರಿ ದಾಲಾಂಡ ಎಂಕ್ ದಾಲ ಆತ ಜಿ ಸಜ್ಜನಕಲ ದಾಲಾತ್ ಇರುವೆ ರೆಗ್ಯುಲರ್ ದಾಲ ಆತಿಜಿ ಆತಿನಿ ಎಂಕ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಸಾಯಿ ಕಲಾವಿದರ ಮುಲ್ಕಿ ಮೊದಲು ಈ ವೇದಿಕೆಗೆ ಬರುವಲಗು ಡಾಕ್ಟರ್ ರಾಜ್ಕುಮಾರ್ ನೆನಪು ಮಲ್ತೇರೆ ಅಂಚನೆ ಅದ್ಭುತವೇನವರಿ ಕಲಾವಿದ ಶಂಕರ್ ನಾಗನ್ ಕರಾಟೆ ಕಿಂಗ್ ಶಂಕರ್ ನಾಗನ್ ನೆನಪು ಮಲ್ತೇರೆ ತೀರ್ಪಿಗೆ ಚಿತ್ರನ ಪುರ್ತು ಕೊಡರ ಅವರ ಪುದರ ಬಲ್ಲೆ ಚಿತ್ತರಂಜನ್ ಶೆಟ್ಟಿ ಶಿಮಂತೂರು ನರೇಂದ್ರ ಕೆರೆಕಾಡು ದೇಶ್ಪುತ್ತೂರು ತೀರ್ಪಿಗೆ ಸುರುಟು ವಿಜಯ ನಡಕೆ ಅನ್ನೋದಲ್ಲ ఇంకా యాక్టింగ్ బాగా రెడ్ అయిన పన్నాక మీరు జయేష్ని రెడ్ యాక్టింగ్ మళ్ళీ ఐ లైక్ టు యాక్టింగ్ మస్తు ఖుషి అండి ఇంకూ ఓవరాల్ గుడ్ కాన్సెప్ట్ ఓవరాల్ గుడ్ పర్ఫార్మెన్స్ ఓవరాల్ ఓకే యాక్ట్ పంచెస్ సాಧಾರಣ ಎತ್ತಂಡು ಆ್ಯಂಡ್ ಕಂಟಿನ್ಯೂಸ್ ಎತ್ತಿನ ಪನ್ಪುಜಿ ಮಾತ್ರ ಬೋರ್ ಆತಜಿ ಇಂಕ ಪನ್ನಗ ఒక ఈర్న యాక్టింగ్ లైక్ ఇన్స్పెక్టర్ ఈర్న పుదర్ ನರೇಂದ್ರ ಕೆರೆ ಸಾರಿ ಇಂಕಲ್ಲಿ ఈర్న యాక్టింగ్ లైక్ మల్దర్ వెరీ గుడ్ అండ్ ఓవరాల్ టీమ్ పర్ఫార్మెన్స్ ఆల్సో లైక్ అతను సో ఐ థింక్ ఇట్స్ అ గుడ్ యాక్ట్ విష్ యూ ఆల్ ದ ಬೆಸ್ಟ್ ಥ್ಯಾಂಕ್ ಯು ಸಲ್ವಲು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ನಿಕ್ಲಿಗೆ ಅಂದ್ ಪೊಯ್ಸತ್ತಿಲ್ಲ ಅನ್ ಬಂದಿತ್ತೆ ಒಂಚೂರು ನಿಕ್ಲು ಕಾನ್ಸೆಪ್ಟಿಗೆ ಒಂಚೂರು ಒಂದು ಮನ್ಪಲಿ ನಿಕ್ಲ ಪರ್ಫಾರ್ಮೆನ್ಸ್ ವಿಷಯ ಆಯ್ತು ಸ್ಕ್ರಿಪ್ಟ್ ಕೂಡ ಆತು ಪಂಚ್ ಕೊರ್ಪಿನಂಚಿನ ಜೋಕ್ಸ್ ಇತ್ತಿಚ್ಚಿ ತೆಲುಪು ನಂಚಿನ ಬೂರ್ದು ತೆಲುಪು ನಂಚಿನ ಅಂದ್ ಎಲ್ಲೆಲ್ಲಿ ಜೋಕ್ಸ್ ಬಂತದ್ದು ಕಂಟಿನ್ಯೂಸ್ ಎಂಟರ್ಟೈನ್ಮೆಂಟ್ ಇತ್ತಂದು ಮಾತ್ರ ಬೂರ್ದು ಒಂದು ಜೋಕ್ಸ್ ಇತ್ತಿಜಿ ಒಂಜಿ ಸೆಕೆಂಡ್ ಸ್ಲೋ ಪೋಂಡು ನಿಕ್ಲು ಅವೇ ಕಾಂಬಿನೇಷನ್ ರಿಯಾಕ್ಷನ್ ಪತ್ತೊಂದು ಪೋಯಾರು ಒಂಚೂರು ಬೇತೆ ಒಂಚೂರು ಕನಾಯ್ದಿತ್ತಂಡ ಬೊಕ್ಕಲ ಒಂಚೂರು ಒಂದು ಆತು ಒಂದು ದಾದ ಅನ್ಪಂಡ ಅವೇನೇ ಒಂಚೂರು ಒಯ್ತು ಲೆಕ್ಕಂಡು ಇಜಿಂಡ ಒಂದೇನೇ ಒಂಚೂರು ನಿಕ್ಲು ಕಮ್ಮಿ ಮಂತ್ ಗೊತ್ತುಂಡಲ್ಲ ಶೋಕು ಬೈದು ಎನಿವೆ ಆಲ್ ದಿ ಬೆಸ್ಟ್ ಸೊಲ್ಮೇಲು ತೀರ್ಪುಗಾರರಿಗೆ ಅಭಿನವ ಮಲ್ದಿನ ಕಲಾವಿದರಿಗೆ ಅಂಚನೆ ಪ್ರಾಯೋಜಕರಿಗೆ ಒತ್ತು ಪ್ರಾಯೋಜಕರಿಗೆ ಮರ್ಗಿಲ್ಟ್ ಸಾಕಾರ ಮಲ್ದಿನ ಮಾತೆರೆಗಳ ಸೊಲ್ಮೇಲೆ ಬಂದೊಂದು ಇನಿತ ಹೇಗಿರ್ದಾಗಪ್ಪ ಸೊಲ್ಮೇಲೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ
ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.